Hi friends, ಮಾತೆರೆಗ್ಲ ನಿಕಲ್ನ ಅನುಪಮತ್ನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಇನಿತ ಬ್ಲೋಗುನು ಶುರು ಮತ್ತೊಂದುಲ್ಲೆ ಬಲೆ ಇತ್ತೆ. ಯಾನಿತ್ತೆ ಸಿಟಿ ಸೆಂಟರ್ದ ಉಲಾಯಿ ಉಲ್ಲೆ. ಪೂರೆನ್ಲ ಪೊಕ್ಕಡೆ ಪೋತೀನಿ ವಿಂಡೋ ಶಾಪಿಂಗೆ. ಬೊಕ ದಾದಾಂಡಲ ಇಷ್ಟ ಆಂಡ ದೆತ್ತೊನುವೆ ಅಂಚ. ಬೊಕ ಏಸಿಲ ಉಂಡು ತುಲೆ ಅಂಚಾದ್ ತಂಪು ತಂಪು ಆಪುಂಡು. ಬೊಕ ತೂಯಿಲೆಕಲ ಆಪುಂಡು. ಅಂಚಾದ್ ಪೂರ ತೂಕ ಅಂದ್ ಪೋಯ ಇತ್ತೆ. ಜನ ಏರ್ಲ ಇತ್ತಿಜೆರ್ ತೂಲೆ ಖಾಲಿ ಖಾಲಿ ಉಂಡು. ಎನ್ನ ವ್ಲೋಗುನು ಫಸ್ಟ್ ತೂಪುನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಪಂಡ ಎಂಕ್ ಸಬ್ಸ್ಕ್ರೈಬರ್ಸ್ ಇತ್ತೆ ಬೋಡು. ಸಾರ ಸಬ್ಸ್ಕ್ರೈಬರ್ಸ್ ಎಂಚ ಮಲ್ಪುನು ಗೊತ್ತಿಜ್ಜಿ. ಅಂಚಾದ್ ಪ್ರತಿ ವ್ಲೋಗುಡ್ಲ ಯಾನ್ ಪನೊಂದುಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪಂಡ್ದ್. ತೂಲೆ ಬಾಜನ ಪೂರ ಶೋಕ್ ಶೋಕುದ ಉಂಡು ಅಂಚ ತೂವೊಂದುಲ್ಲೆರ್. ಯಾನ್ ಒಂಜಿ ರಡ್ಡ್ ಬಾಜನ ದೆತ್ತೊಂಡೆ. ಅಂಚೆನೆ ಮಕರ ಸಂಕ್ರಮಣ ತೂಲೆ ಅಂಚಾದ್ ಬಾರಿ ಪೊರ್ಲು ಮಲ್ತಿತ್ತೆರ್. ಅವೆನ್ ತೂಯೆರ್ನೆ ಮಸ್ತ್ ಖುಷಿ ಆಂಡ್. ಅಂಚಾದ್ ನಿಕ್ಲೆಗ್ಲ ತೂಪಾದಿನಿ. ಯಾನೊಂತೆ ಸಾಮಾನ್ ಪೂರ ದೆತ್ತೊಂದಿತ್ತೆ ಇಲ್ಲಡೆ ಪೋಯೆ. ಅಂಚೆನೆ ಇಲ್ಲಡ್ ತೂಲೆ ಒಂಜಿ ದೋಸೆಗೊಂಜಿ ತವ, ಚಪಾತಿಗೊಂಜಿ ತವ, ಕರಿ ಮಲ್ಪೆರೆ ಒಂಜಿ ತವ, ಅಂಚೆನೆ ಮೀನ್ ಕಾಯ್ಪೆರೆ ಒಂಜಿ ತವ, ಮಸ್ತ್ ತವ ಉಪ್ಪುಂಡು. ಅವೆನ್ ಓಲೋಲ್ ದೀಪ ಎಂಕುಲು ಅಂಚಿ ಇಂಚಿ. ಐಕೊಂಜಿ ಯಾನ್ ಅಮೆಜಾನ್ಡ್ ಒಂಜಿ ಪ್ರಾಡಕ್ಟ್ನ್ ಬೈ ಮಲ್ತಿತ್ತೆ. ಅವೆನ್ ನಿಕ್ಲೆಗ್ ತೂಪಾಗ ಪಂಡ್ದ್ ಉಲ್ಲೆ ಇತ್ತೆ. ಒಂಜಿ ಸ್ಟ್ಯಾಂಡ್ ಲೆಕ ಉಂಡು. ಐಟ್ ನಿಕುಲು ಆರಾಮಡೆ ನಿಕಲ್ನ ತವನ್ ಪೂರ ದೀವೊಲಿ. ಒಂಜಿ ಕಡೆಟ್ ಆರಾಮಡ್ ಉಪ್ಪುಂಡವು. ಬೊಕ ನಿಕ್ಲೆಗ್ಲ ಕೈ ಪಾಡ್ನಗ ತಿಕ್ಕುಂಡು. ಐಕಾದ್ ನಿಕ್ಲೆಗ್ಲ ಉಂದು ಯೂಸ್ ಆವಡ್ ಪಂಡ್ದ್ ಯಾನ್ ತೂಪಾವೊಂದುಲ್ಲೆ. ಮಸ್ತ್ ಯೂಸ್ ಆಪುಂಡು ಎಂಕ್. ಬೊಕ ನೀಟ್ಲ ತೋಜುಂಡು ಒಂಜಿ ಇಲ್ಲಡೆ ಬತ್ತಿನಕ್ಲೆಗ್. ಎಂಕ್ಲೆಗ್ಲ ತೂಯರೆ ಮಸ್ತ್ ನೀಟ್ ತೋಜುಂಡು. ಉಂದು ಇಂಚ ಉಂಡು. ರೇಟ್ಲ ರೀಸನೇಬಲ್ ಆದಿತ್ತುಂಡು. ಅಂಚಾದ್ ಎಂಕ್ ಖುಷಿ ಆಂಡ್. ನಿಕ್ಲೆಗ್ಲ ಉಂದೆನ್ ತೂಪಾವೊಂದುಲ್ಲೆ. ತೂಲೆ ಇಂಚ ಒಂಜೆತ ಮಿತ್ತ್ ಒಂಜಿ ದೀವೊಲಿ ಆರಾಮಡೆ. ಬೊಕ ವೆಯ್ಟ್ ಪಾಡ್ಂಡಲ ದಾಲ ಆಪುಜಿ ದಾಲ ಆತಿಜಿ ಉಂದು. 560 ದಾದನ ಕೊರ್ತಿನಿ ಆತೆ. ತೂಲೆ ಎಂಚ ಉಂಡು ಉಂದು ತೂಯೆರ್ಲ ಖುಷಿ ಆಪುಂಡು. ರಡ್ಡನೇದ ಪ್ರಾಡಕ್ಟ್ ಪಂಡ ಮೀಶೋಡ್ ದೆತೊಂದಿನಿ ಯಾನ್. ಒಂಜಿ ಎಲ್ಯ ಚೇರ್. ಉಂದು ಬೆಡ್ ದಲ್ಪ ಮೊಬೈಲ್ ದೀಯೆರ್ಲ ಆಪುಂಡು. ಇಜ್ಜಿಂಡ ಒಂಜಿ ದಾದಾಂಡಲ ಬುದ್ಧನ ವಿಗ್ರಹ ಇಜ್ಜಿಂಡ ಕ್ಯಾಂಡಲ್ ಪೂರ ದೀಯೆರೆ ಯೂಸ್ ಆಪುಂಡು. ಅಂಚಾದ್ ಉಂದೆನ್ ಯಾನ್ ದೆತೊನ್ನಿ. ತೂಲೆ ಯಾನ್ ಒಂಜಿ ಬುದ್ಧನ ವಿಗ್ರಹ ದೀದ್ ಐತ ಮಿತ್ತ್ ಒಂಜಿ ಕ್ಯಾಂಡಲ್ ದೀದ್ ಬೆಡ್ದ ಕೈತಲ್ ದೀದಿತ್ತೆ. ಉಂದು ಎಂಕ್ ಮಸ್ತ್ ಇಷ್ಟ ಆಂಡ್. ಮಸ್ತ್ ಖುಷಿ ಆಪುಂಡು ತೂನಗನೆ. ನಿಕ್ಲೆಗ್ಲ ದೆತೊನೊಲಿ. ಅಂಚಾದ್ ಯಾನ್ ತೂಪಾವೊಂದುಲ್ಲೆ. ಈ ಬುದ್ಧನ್ಲ ಯಾನ್ ಮೀಶೋಡೆ ದೆತೊಂದಿನಿ. ಒಂಜಿ 200 ರೂಪಾಯಿ ಕೊರ್ದುಪ್ಪೆ ಆತೆ. ತೂಲೆ ಏತ್ ಶೋಕುಂಡು. ಮಸ್ತ್ ಖುಷಿ ಆಪುಂಡು ತೂನಗನೆ. ಎಂಕ್ ಬುದ್ಧ ಪಂಡ ಬಾರಿ ಇಷ್ಟ. ಉಂದು ಎಂಕಲ್ನ ಇಲ್ಲದ ಎದುರುಡು ಒಂಜಿ ಪೆತ್ತಲ ಕೊಕ್ಕರೆಲ ಬರ್ಪುಂಡು ಏಪಲ ಫ್ರೆಂಡ್ಸ್. ಯಾನ್ ವೀಡಿಯೋ ದೆಪ್ಪೆಂದ್ ಪಿರ ಪಿರ ಪೋತಿನಿ ತೂಲೆ. ನಡಪುನಗಲ ಒಟ್ಟಿಗೆ ಪೋಪುಂಡು. ಎದುರುಡು ಕೊಕ್ಕರೆ ಪೋಪುಂಡು ಪಿರವುಡು ಪೆತ್ತ ಪೋಪುಂಡು. ತೂಯೆರ್ನೆ ಮಸ್ತ್ ಖುಷಿ ಆಪುಂಡು. ಉಂದು ರಾತ್ರಿಡ್ ಮೂಜಿ ಕುದುರೆ ಬತ್ತಿತ್ತುಂಡು. ಅವೆನ್ ಬಲ್ತೊಂದು ಬತ್ತುದು ವೀಡಿಯೋ ಮಲ್ತಿದ್ದೆ ಯಾನ್. ತೂಲೆ ಐತ ಕೂಜಲ್ ತೂಲೆ ಏತ್ ಉದ್ದ ಉಂಡತೆ. ಎನ್ನ ಸ್ಟ್ರೀಟ್ ಲೈಟ್ ಬರ್ಪುಂಡ ಇಜ್ಜಾಂದಿತ್ತೆ. ಆಂಡಲ ಶೋಕುಡೆ ಬೈದ್ಂಡ್. ಒಂಜಿ ಬೊಲ್ದುದ ಕುದುರೆ ಇತ್ತುಂಡು. ಅಂಚೆನೆ ಒಂಜಿ ಕಿನ್ಯ ಕುದುರೆ ಇತ್ತುಂಡು. ಅವು ಪೇರ್ ಪರೊಂತುಂಡು. ತೂಲೆ ವೈಟ್ದ ಏತ್ ಶೋಕುಂಡತಿ. ಮಸ್ತ್ ಖುಷಿ ಆಂಡ್ ಎಂಕ್. ನಿಕಲ್ಲ ತೂವಡ್ ಪಂಡ್ದ್ ಯಾನ್ ತೂಪಾವೊಂದುಲ್ಲೆ. ಈ ವ್ಲೋಗು ನಿಕ್ಲೆಗ್ ಇಷ್ಟ ಆಂಡ ದಾದ ಮಲ್ಪೊಡು ಗೊತ್ತುಂಡು ತೂಲೆ. ಲೈಕ್ ಮಲ್ಪುಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪುಲೆ. ಯಾನ್ ದಾದಾಂಡಲ ಕಂಟೆಂಟ್ ಪಾಡೊಡು ತೂಲೆ. ಅಂಚಾದ್ ಪೂರೆನ್ಲ ಪಾಡೊಂದೇ ಉಲ್ಲೆ. ನಿಕ್ಲೆಗ್ ಉಂದು ಇಷ್ಟ ಆಪುಂಡು ಪಂಡ್ದ್ ಎನ್ನುವೆ ಯಾನ್. ತೂಲೆ ಕಿನ್ನಿನ ಪೇರ್ ಪಾಡ್ದಾಂಡ್. ಇತ್ತೆ ಪಿದಾಡುಂಡು ಮೂಜಿಲ. ಎನನ್ಲ ತೂವೊಂದೇ ಉಂಡು ದಾದ ಕೊರ್ಪಲ್ ಬಲಂದ್. ಅಂಚೆನೆ ಈ ವ್ಲೋಗು ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗುಡು ತಿಕ್ಕುವೆ. ಪುರ್ಸೊತ್ ಮಲ್ತ್ ತೂಯಿನೆಕ್ ಮಸ್ತ್ thanks. ಸೊಲ್ಮೆಲು.